ಎಂಜಿನ ಗೊತ್ತುಂಡೆ ಫ್ರೆಂಡ್ಸ್? ಎಂಕ್ ಗುಲ್ಲಕ್ಕ ಅಂದ್ ಒಂಜಿ ಫೋನ್ ಮಲ್ತೊಂದುಲ್ಲೆರ್. ಎಕಾರ್ದಿಂಚಿ ಫೋನ್ ಬರೊಂದುಂಡು. ಇಂಚಿನ ನಾ ಒಂಜಿ ಇಪ್ಪೊಡು. ಎಂಜಿನ ಗೊತ್ತುಂಡೆ? ಫೋನ್ ಮಲ್ತದು ಪೊಂಜು ನಮನ ಬುಡಕ್ಕೆ ಕೈ ಬಾಡ್ನು. ದಯಪಂಡ ಆರೊಂಜಿ ಅರ್ನ ಒಂಜಿ ಫ್ಯಾಮಿಲಿ ದಕ್ಲೆನ್ ಪುಗಾರ್ನು. ನಮನ ಎಂಜಿನಾಂಡಲ ಒಂಜಿ ಚೂರು ತಿಕ್ಕಂಡ ಎಂಚಿನಾಂಡಲ ಉಪ್ಪೊಡು ಈ ಪೊಂಜೋಗು. ಇಜ್ಜಿಂದಾಂಡ ಫೋನ್ ಮಲ್ಪರೆಜ್ಜಿ. ತೂಕ ಎಂಜಿನ ಪೂರ ಪನ್ಪೇರು ತೂಕ. ಬಲ್ಲೆ ಮಸ್ತ್ ಕಾಮಿಡಿ ಆಪುಂಡು ಆ ಪೊಂಜೋಡ ಪಾತೆರ್ದಾನಾಗ. ಎಂಚಿನ ಬಂದು ತೂಕ. ಹಲೋ, ಹಾಂ ಗುಲ್ಲಕ್ಕ, ಪನ್ಲೆ. ಹಾಂ, ಪನ್ಲೆ ಪನ್ಲೆ. ಎಂಚೊಲ್ಲಾರ? ಹಾಂ, ಮುಗ್ಗಿಂಡಿಯೇ. ಹ್ಞೂ, ಮದ್ಮೆ ಬೊಕ ಲೆತ್ತೊಂದು ಎಂಗೇಜ್ಮೆಂಟ್ ಅವೊಂದು ಪೂರ ಇತ್ತು, ಮುಗ್ಗಿಂಡು. ಹ್ಞೂ, ಬೊಕ್ಕ ಎಂಜಿನ ತಿಂಡಿ ಚಾಂಡೆ ಅಂದ ಅಂದು ನಮ್ಮ ಇತ್ತ ಚಾಂಡ ಅಂದ್ ಕೇರ್ನು. ನಮ್ಮ ಪೂರ ದುಂಬು ಅಂಚೆನದು. ಇತ್ತೆ ನಾಷ್ಟ ಆಂಡ ಅಂದ್ ಕೇರ್ನತೆ ಮಾತೆರ್ಲ. ಚಾಕ್ ತಿಂಡಿ ಎಂಜಿನ? ಅಬ್ಬಾ ಅಬ್ಬಾ, ಅಂದೆ 100 ವರ್ಷ ಒಂಜಿ ನಮ್ಮ ಎಲ್ಲಿಪ್ಪುನಾಗ ತಿಂಡಿ ಮಾರ್ಯಾರ ಕೆರೆಂಗ್. ಹ್ಞೂ, ಅಂದಂದು ಎಲ್ಲಿಪ್ಪುನಾಗ ಅವ್ವೆ ಆತೆ ಕೆರೆಂಗ್. ಬೊಕ್ಕ ಎಂಚಿನ ಪಂಡ ಅಪ್ಪಲ ಪೂರ ಇಪ್ಪುಂಡು. ಅದು ಎಲ್ಲಿ ಎಲ್ಲಿ ಇಪ್ಪುನಾಗ ಬಜ್ಜಿಲ್, ಪೊಡಿ ಬಜ್ಜಿಲ್, ಕನ್ನ ಚಾ. ಅಂದ್ ಅಂದ್ ಯಾನ್ ಅಜ್ಜಿಲ್ಲಲ ಅವ್ವೆ ತಿನ್ನುವಂತು ಪೊಡಿ ಬಜ್ಜಿಲ್ಲ, ಕನ್ನ ಚಾಲ ಹೆಚ್ಚಾದ್. ಹ್ಞೂ, ದುಂಬಕ ಅಂದ್ ಪೇರ್ ಓಲಿತ್ತನ್ ಕ್ರಾಯಗ್ ಪೂರ ಪೇರ್ ಕನ್ನಾರ ಹೆಜ್ಜಾಂಡತೆ. ಅಜ್ಜಿಲ್ಲಾಲ್ ಪೆತ್ತ ಇತ್ತುಂಡು. ಪೆತ್ತ ಬೊಕ್ಕ ಬೊರಿಪುನ ಕೈದಾಯಿನಿ ಕನ್ನ ಚಾಲ, ಪೊಡಿ ಬಜ್ಜಿಲ್ಲ, ಬೊಕ್ಕ ಕೆರೆಂಗ್, ಮರ ಕೆರೆಂಗ್ ಬೇಯ್ಪಾ ತಿನ್ಪುಂದು, ಅದೇ ಬಟಾಟೆ ಕೂಡ ಬೇಯ್ಪಾ ತಿನ್ನು ಅಂತ ಅಂದ ಅಂದ್. ಹ್ಞೂ, ಅಂದಿಯೇ ಅಂದ್ ಪೆಲಕಾಯ್ದಪ್ಪಾಗ ಇಂಚಿನ ಒಂದು ಅಪ್ಪಲ ವಾಡ್ನು. ಬೊಕ್ಕ ಹಿರೇಗ್ ಸೆಂಡಿಗೆ ಮಲ್ತ್ ದೀಪುನು. ಅಂದ್ ಅಂದ್ ಮರಿಯಲ ಪೂರ ಮಲ್ತ್ ದೀವೊಂತಾತೆ ನಮ್ಮ ಎಲ್ಲಿಪ್ಪುನಾಗ. ಮಾಂದ್ರ ಮೈಪುನು ಅಂದ್, ಕುಕ್ಕುದ ಮಾಂದ್ರ ಅಂದಿಯೇ ಅಂದ್ ಅಂದ್. ಹ್ಞೂ, ಅವು ಇತ್ತೆ ಪೂರ ಏರ್ ತಿನ್ಪಿರೇರಿ ಕೆರೆಂಗ್ ಪೂರ. ಇತ್ತೆ ನಾಷ್ಟ ಮಲ್ಪುನು ಒಂದು ಮನ್ಪುನತ್ತ ಬಾ. ಇತ್ತೆ ಮತ್ತ ಇಲ್ಲದಲ ಆಪುಜಿ, ಅಂಗಡಿ ಇರ್ದೆ ಕನಪುನು. ಅಂದ್ ಅಂದ್. ಹಾಂ, ಇಲ್ಲದಲ ಆಪುಜಿ ಇತ್ತೆ. ಬೊಕ್ಕ ಇರು ದಾನೆ ಫೋನ್ ಮಲ್ತೀನಿ ಎನ್ನ ಅಣ್ಣನ ಮಗಲ್ಲ, ಅಲ್ಲಿಗೆ ನಿಘಂಟು ಆತಂಡ ಅದೇ ಅಂದ್. ಎನ್ನನ್ನ ಮ ಅಣ್ಣನ ಮಗಲೇ ನಿಘಂಟು ಕೋಟಿ ಅಟ್ಲೆದಾಯ್. ಹ್ಞೂ, ಅಲ್ಲ ಕಾರು ತೊಂದರೆ ಅಜ್ಜಿ. ಹ್ಞೂ, ಅಬ್ಬಾ, ಎನ್ನನ್ನನ ಆಯ್ ಅಂಚ ಪೂರ ಕೊರೊಡೆ ಅನ್ನೆಲ್ಲ. ಆಯೆ ಮಲ್ಲ ಕೋಟಿ ಅಟ್ಲೆದಾಕ್ಲೇನೆ ತೂಪುನಾತ. ಅಂದ್ ಅಂದ್. ಕಾರುಡ ಕಾರುಡ್ ಬತ್ತದ್ದು ಜೈದೋಲ್ಲ ಯಪ್ಪ ಮುರನೆ ಇತ್ತಾರ ಅಜ್ಜಿ. ಅತ್ತ ಸುರುವಾಣ್ ಫ್ರೆಂಡ್ಸ್, ಯಾನ್ ಪಂಡಿ ಜನ ಅಂದ್ ನೆತ್ತ ಸುರುವಾಣ್ ನಾನು ಇಜ್ಜಿ. ಹಾಲಂಚ ಕಾರುಡ್ ಬತ್ತು ಜಪ್ಪರ ಸಾಧ್ಯನೇ ಇಜ್ಜಿ. ಹಾಂ, ಇಜ್ಜಿ ಇಜ್ಜಿ. ಇರೇರೇನು ಪನ್ಪರದ ಅನ್ನ ಎನ್ನನ್ನ ಮಗಲಂಚಿನ ಪೊನ್ನೆ ಆತಪ್ಪ. ಅಂದ ಅಂದ್ ಹಿರಿಯರೇನು ಪನ್ಪಾರ? ಹ್ಞೂ ಹ್ಞೂ, ಈರೊಂಜಿ ಏರೇನು ಪನ್ಪಾರ ದಾನ್ನೆ ಪಕ್ಕಡೆ ಚಿಂದಲ್ಲ. ಒಟ್ಟಾರೆ ಎರ್ಬೈದ ಅಕ್ಕಲ ಎರ್ಬ ಎಂಜಿನ ಎರ್ಬೈದ ಎಕ್ಕಲದ ಲೆಕ್ಕ ಒಟ್ಟಾರೆ ಪಾತೆರ್ರೆ ಅಲ್ಲಿ ಇಜ್ಜಿ. ಹೀರೆಂಜಿನ ಆತೇರು ನೀರು ಇಜ್ಜಿ. ಎನ್ನನ್ನನ ಮಗಲಂಚ ಪೂರ ಬರ್ರೆ ಸಾಧ್ಯನೇ ಇಜ್ಜಿ. ಇಜ್ಜಪ್ಪ, ಅವಂದು ಇರ್ನ ಮಗಲ್ ಮುರ ಸಂಕ್ರಾಂತಿ ನಾನು ದೂರ ಪೋತುನಿ ದೇವಸ್ಥಾನಗು. ಹಾಂ, ಸಂಕ್ರಾಂತಿ ಆತ ಅಂಚೆ ದೇವಸ್ಥಾನ ಹೋತುನ. ಹ್ಞೂ, ಅತಿ ಹಾಲು ಮೇರನ ಕಾರುಡ್ ಬೈದೋಲ್ಗೆ ಮುರಾನಿ ಒರ್ಮಾಂಟ ರಾತ್ರಿಗ್ ಅಂದು ಒರ್ಮಾಂಟ ರಾತ್ರಿ ಕಾರುಡ್ ಬತ್ತು ಜತ್ತೋಲ್ಗೆ ಅವು ಏರು. ಹಾಂ, ಸಂಬಂಧನೇ. ಹಾಂ ಹಾಂ, ಕಂಡನೇನ ಸಂಬಂಧನಾ? ಹ್ಞೂ, ಇಂದು ಲಂಚೇನೆ ನನ್ನನ ಮಗಲೊಲ ಸಂಬಂಧನ ದಾನ್ನ ಅತ್ತಿಗೆನ ಮೀನು ಸಂಬಂಧ ದಿಪ್ಪೋಡು. ಆ ಲಂಚ ಒಬ್ಬ ಒಂಜಿ ಈರ್ ಪನ್ಪಾರತೆ. ರಾತ್ರಿ ಇಡ್ಯ ಫೋನ್ ವೈಟಿಂಗ, ಫೋನ್ ವೈಟಿಂಗ್ ಬರ್ರೆ ಏರು. ಇರ್ನ ಮಗಲ್ ಫ್ರೆಂಡ್ ಆತೆ ಅಲ್ಲ ನಂಚ ಫೋನ್ ವೈಟಿಂಗ್ ಬರ್ರೆ. ಅವೇನು ಅತ್ತಿಗೆನ ಪಾಲ್ದಾಕಲ್ ಬಾರಿ ಮಲ್ಲಾಕ್ಲತೆ ಪೂರ ಸಂಬಂಧ ಅಕ್ಕಲ್ ಅಲ್ಟ ಪಾತೆರ ಒಂದೇ ಪುನ ಅತ್ತಿಗೆನ ಅವ ಫ್ಯಾಮಿಲಿಗೆ ಒಂಜಿ ಪೊನ್ನ ಅಲ್ಲ ಅಂಚ. ಹ್ಞೂ, ಹಾಂ, ಅಂಚ ಅಂದ್. ಹ್ಞೂ, ಅಲ್ಲ ಮೊಬೈಲ್ ಒಂಜಿ ಆನುಲೆನ ಪಟದೆ ಅಂದು ಉಂದುದೇ ಇತ್ತದು ಪುದಾರ್ದೆ ಕೊರ್ಲೆ ರೇಬಿ. ಇಜ್ಜಪ್ಪ, ಅಲ್ಲ ಆನುಲೆನ ಒಂಜಿ ಮೊಬೈಲ್ ಒಂಜಿ ಪುದಾರ್ ಪಾಡು ಜೋಲು ಗೊತ್ತುಂಡು. ಆನುಲ್ನ ಪುದಾರೇ ಇಜ್ಜಿ. ಹಾಂ, ಪೊನ್ನುಲ್ನ ಮಾತ್ರೆ ಪುದಾರ್. ಇರ್ನ ಮಗಲ್ನೆಟ್ ಉಪ್ಪುನೇ ಆನುಲ್ನ ಪುದಾರ್ಗೆ. ಒಂಜಿ ಪೊನ್ನುಲ್ನ ಬಾರಿ ಕಮ್ಮಿಗೆ. ದಾಲೊಂಜಿ ನೂತೆ ಫೋನ್ ನಂಬರ್ಡ್ ಒಂಜಿ ಪತ್ತದ ಅನ್ನ ಪೊನ್ನುಲ್ನ ಪುದಾರ್ ಉಪ್ಪುನ್ಗೆ ಬೊಕ್ಕ ಪೂರ ಆನುಲ್ ನನಗೆ. ಅಂದ್ ಆನುಲೆನ ಪುದಾರ್ನ ಪೊನ್ನುಲ್ನ ಪೊನ್ನನ ಪುದಾರ್ ವಾಡ ಮರ್ಲ ಏರ್ ಬನ್ನಿರೇಗ್ ಇರ್ನ ಮಗಲ್ನ ಪೂರ ದೀಲ ಏರ್ ಆಲ್ ಒಂಜಿ ಸತ್ಯವಾತೇರ್ ಜೋಲು ಇರ್ನ ಮಗಲ್ ಪಕ್ಕಡೆ ಜಿಂಡಲ್ ಆಲೊಂಜಿ ಒಂಜಿ ಇನಿ ಮುಟ್ಟ ಸತ್ಯವಾತೇರ್ ದಿಪ್ಪ ಅಂದ್ ಅಂದ್ ಇಜ್ಜಪ್ಪ. ಎನ್ನ ಅಣ್ಣನ ಮಗಲ ಕೋಟಿ ಅಟ್ಲೆದ ಅಂದು ಪೂರ ನಿಘಂಟು ಪೂರ ಆತುಂಡು. ಬಾರಿ ಮಲ್ಲಾಕಲ್ ಅಂದ್ ಇರ್ನ ಮಗಲೇ ಪೊದ್ದಿಜ್ಜೆ ಆ ಕಾರಡ್ ಕನತ್ ಉಡ್ಪೇತ ಆಯನ ಆರೆಗೆ ಎಂದ. ಹ್ಞೂ ಹ್ಞೂ ಮಲ್ಲಾಕ್ಲ ಅವತ್ತೆ ಬೊಕಂಜಿನ ಆ ಬೈಕ್ಡ್ ಕಾಂತ ಉಡ್ಪನ ಅರ್ನ. ಹ್ಞೂ ಇಜ್ಜಪ್ಪ ಅಂದಾಯ್ತು ಎಲಿಪ್ಪ ಇಜ್ಜಿ ಇಜ್ಜಿ ಯಾನ್ ಈರ್ ಪಂಡರದ ಕಾರುಡ್ ಇರ್ ನನ್ನನ ಮಗಲ್ ಮುರ ಬೈಕ್ಡ್ ಬುಡಿಯೇರಿಂದು ಐಕ್ಯಾನ್ ಬನ್ನಿ ಅಕ್ಕಲ ಆಲಂಚಿನ ಪೊನ್ನೆ ಆತಂದು ಬನ್ನಿ ನಾನು ಅಂದ್ ವೈಟಿಂಗ್ ಬರ್ಪುನು ಅಲ್ಲು ಫ್ಯಾಮಿಲಿ ದಾಕಲ್ಡ ಪೂರ ಪಾತೇರು ನೂರ ರೆಂಡ ಪಾತೇರು ಒಲ್ಡ ಮಾಮಿಂದು ಇಡೀ ದಿನ ಎಂಡ ಪಾತೇರು ಒಂದು ಉಪ್ಪುವೋಲು ಬೊಕ ಅತ್ತಿಗೇನ ಪಾಲ್ ದಾಕಲ್ ಮಲ್ಲಾಕಲಿ ಎಂಚ ಪೂರ ಪಾತೇರ್ನು. ಹ್ಞೂ ಅಂದು ಹ್ಞೂ ಅಂದಂದು ಅಲೇ ಮುರಂದ ಅಲ್ಲೊಂಜಿ 25 ಪವನ್ ಬಂಗಾರದ ಎತ್ತುಂಡು. ಹ್ಞೂ ಬರ್ಪುನ ಏಪ್ರಿಲ್ಗೆ ಮದ್ಮೆ ನಾನು ಅಂದು ಅಕ್ಲೆಗ್ ತೊಂದರೆ ಇಜ್ಜಿ ಎನ್ನ ಅಣ್ಣಗೆ ಏತಲು ಉಂಡಾತೆ ಬೊಡೆ ದಿನ ಪಾಲ್ ಉಂಡು ಬೊಡೆ ದಿನ ಪಾಲ್ ದಿಕ್ಕದನ್ ಕಂಡಾಟೆ ಅಕ್ಲು ಮಲ್ಲ ಫ್ಯಾಮಿಲಿ ಆತೆ ಅಂದ ಅಂಚ ಅಂಚ. ಹ್ಞೂ ಇರ್ನ ಮಗಲ್ ಮುರನ್ ಕಾರಿಂಜಾಡ್ ಇತ್ತೋಲ್ಗೆ ಏರ ರಡ್ಡ್ ಪೊನ್ನುಲುಗೆ ಮೂಜಿ ಆಂಜೋಕ್ಲು ಒಟ್ಟಿಗೆ ಇತ್ತಾಗೆ ನಾಲೈನ್ ಜನ ಇತ್ತೇರಿಗೆ ಎಂಕಾಲ ಅಣ್ಣನ ಮಗಲ್ ಪಂಡೋಲು ಕಾರಿಂಜ ಪೋತೇರು ಸುಮಾರು ಜನ ಇತ್ತೇರು ಆಂಜೋಕುಲ್ಲ ಪೊಂಜೋಕುಲು ಒಟ್ಟುಗ ಒಂದು ಪೋತುನ್ಗೆ ಬೊಕ ಈರ್ ಪನ್ಪರಿಯೇ ಒಂದು ಪಾತೇರು ಜೋಲು ಏರ್ಡಲ ಬಾರಿ ಡೀಸೆಂಟ್ ಮಗಲೆನ್ನಂದು. ಹ್ಞೂ ಇನ್ನು ಕಜಿಪು ಮಲ್ಪರೆ ಗೊತ್ತುಜ್ಜಿಗೆ ಕಜಿಪು ಅಡಿಗೆ ಪೂರ ಇರ್ ಲಕ್ಕನ ರೆಡಿ ಮಲ್ತ್ ಕೊರ್ಪಾರಿಗೆ ಅಲ್ಲಿ ದಾಲ ಗೊತ್ತುಜ್ಜಿಗೆ ಬೊಕ ಇರ್ ಪನ್ಪಾರ್ ಅಡಿಗೆ ಪೂರ ಮಲ್ಪು ಲಂಚ ಇಂಚ ಪೊದ್ದು ಮಲ್ಪರೆ ಅಂತಾರೆ ಎಂಡಾನಿ ಇರ್ರ ಮಗಲೆ ಪೊದ್ದು ಮಲ್ತಂಡ ಪೆಟ್ಟಿಗೆ ನೋಡಾವು ಯಾನೊಲ್ಲ ಬತ್ತದ ಅಡಿಗೆ ಮಲ್ತ್ ಕೊರೊಡಾವ ಅಂದು. ಹ್ಞೂ ಪೊನ್ನು ತೂತಾರ್ ಆನ್ ತೂತಾರ ಅಡಿಗೆ ಈರೆ ಮಲ್ತದ ಬಲ್ಲೆ ಅಡಿಗೆ ಈರೆ ಮಲ್ತ್ ಕೊರ್ದು ಬಲ್ಲೆ ಅಂದು ಈರ್ ಒಂಜಿ ಕಲ್ಪಾದೀತು ಜಾರಲ್ಲಿಗೆ ಅಡಿಗೆ ಮಲ್ಪಾರು ಬೊಲ್ಪು ಲಕ್ಕುನು ಮೋಂದೆಕ್ಕುನು ಚಾರ್ಪುನು ಪೋಪುನೆ ಕುಡ ಬಯ್ಯಡ್ ಬನ್ನ ಕುಡ ರೆಡಿ ಮಲ್ತಿಪ್ಪಾರು ಈರ್ ಪೋದು ಕಂಡ ನಿಲ್ಲಡೆ ಹೋದ ಅಡಿಗೆ ಮಲ್ತು ಇಜ್ಜ ನಾಯ ಕಲ್ಪಾಲೆ ಮರ್ಮಯಾಗ ನಂದು ಅಂದವೇ. ಹ್ಞೂ ಸರಿ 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 ಗುಲ್ಲಕ್ಕ ಸರಿ. ಹ್ಞೂ ಸರಿ ಆವು ಆವು ಏನೇ ಗೊತ್ತುಂಡೆ ಫ್ರೆಂಡ್ಸ್ ಯಾನ್ಲ ಪೊಕ್ಕಡೇನ ಬನ್ನಿ ನಿಘಂಟ ಆತುಂಡು ಕೋಟಿ ಅಟ್ಲೆದ ಎಂದು ಈ ಪೊಂಜೋ ಉಂಡಾತೆ ಬೊಕ್ಕೊರಿಯನ ಪೊಂಜೋಕ್ಲೇನು ದೂರೊಂದೇ ಪುನ ತೆನ್ನ ಅಣ್ಣನ ಮಗಲೇನು ಈ ಪೊಂಜೋ ದೂರ್ನಿ ಮೊಲ್ಲಮ್ಮ ಈ ಪೊಂಜೋನ ಮಗಲೇನು ಪುಗಾರ್ನು ದಾಯ ಗೊತ್ತುಂಡೆ ಒಂದು ಪಂಡ ಈ ಪೊಂಜೋ ಒಂಜಿ ಅಡಿಗೆ ಕೂಡ ಕಲ್ಪಾಯಿಜಿ ಕಂಡನಿಲ್ಲಡೆ ಪೋದು ಮಲ್ಪೋಡಾವು ಈ ಪೊಂಜೋ ಬೊಕ್ಕೊರಿಯನ್ ದೂರ್ರೆ ಬಲ್ಲಿ ಎಂಕ್ ಆಪುಂಡು ಎಂಜಿನ ಗೊತ್ತುಂಡೆ ನಮ್ಮೇತ ಸರಿ ಉಲ್ಲ ಅಂದು ತೂವೊಡು ನಮ ಬೊಕ್ಕೊರಿಯನ ಜೋಕ್ಲೇನ್ ದೂರ್ದು ಪಾತೆರ್ನ ಅವು ಉಂದು ಬೊಕ್ಕ ಎಂಕೆಂಜಿನ ಗೊತ್ತುಂಡೆ ಎನ್ನ ಅಣ್ಣನ ಆವಡ್ ಎನ್ನ ಜೋಕ್ಲು ಆವಡ್ ಏರ್ನಲ ಎನ್ನ ಮೆಗ್ದಿ ಅಕ್ಕನಕ್ಲೆನ ಜೋಕ್ಲೇನ್ ಪೂರ ಎಂಕ್ ಎಂಡ ದೂರ್ರೆ ಬಲ್ಲಿ ದಾಯೆ ಪಂಡ ಎಂಕ್ ಬಾರಿ ಗರ್ವ ಬರ್ಪುನವು ಎಂಡ ದೂರುಂಡ ಅಂಚ ಎಂಕ್ ಎಂಕ್ಲ ಮದ್ಮೆ ಆಲ್ತ್ ಪೊರ್ತುನ ಅವ್ಲ ದಾಲ ಪ್ರಾಬ್ಲಮ್ ದಾಲ ಇಜ್ಜಿ ಜೋಕ್ಲೆಗ್ ಪೂರ ಎಡ್ಡೆ ಉಲ್ಲೆರ್ ಮಾಮಿ ಸಮ್ಮಲೆ ಪೂರ ಅಕ್ಕನ ಜೋಕ್ಲೇನ್ ಪೂರ ಅಂಚ ಅದೊಂದು ನೆಮ್ಮದಿ ಎಂಕ್ ಒಂಚೂರು ಮಾತ ಜೋರು ಮೀನು ಮಲ್ತೆಡ್ಡೆ ಯಾನ್ ಕೇನ್ಬೇನೆ ಎನ್ನ ಅಕ್ಕನಕ್ಲು ಕೇಂಜಿಂಡಲ್ಲ ಯಾನ್ ಬುಡ್ಪುಜಿ ಯಾನ್ ಕೇನ್ಬೇನೆ ಯಾನ್ ಎದುರೆ ದೂರೆ ನೇರ ಪಾತೆರುವೆರ್ ಪನ್ಪೆರ್ ಅಂಚ ಯಾನ್ ಎದುರೆ ಪಾತೆರ್ನು ಯಾನ್ ಪಿರಾವುಡು ಪೂರ ಪಾತೆರ್ದು ದೂರ್ನ ಪೂರ ಉಂದು ಇಜ್ಜಿ ಎಂಕ್. ಬೊಕ್ಕ ಎಂಜಿನ ಗೊತ್ತುಂಡೆ ಅಕ್ಲೆಗ್ಲ ಅಂಚೆನೆ ಆ ಪೊಂಜೋನ ಮಗಲೆಗ್ 30 ಪವನ್ ಬಂಗಾರ ಉಂಡಿಯೇ ದೆಯ್ತುನು ಗೊತ್ತುಂಡು ತುತ್ತುನೆಲೆ ನೆಕ್ಲೇಸ್ ಪೂರ ದೇವರನೆ ಬಂಗಾರ ಪೂರ ತೂಯಡ ಪನ್ಪರ್. ಹ್ಞೂ ಎಂಕ್ಲೇ ದಾನೆ ಈ ಪೊಂಜೋನ ಅಧಿಕ ವರ್ಷಂಗೇ ಪಲ ಇತ್ತು ನಾನೆ ಎಂಚಿನ ಅಂಡಲ ಇತ್ತುಂಡ ಎಂಡ ಚಾಡಿ ಪನ್ಪುನು ಒಂಜಿ ಕಡೆ ಎಂಕ್ಲ ಕೋಪ ಆರ್ಪುಜ ಅಂಚ ಅಂಚ ನಮ್ಮ ಒಂತಿಕ್ ಪೋಪುನು ಒಂಜಿ ಓಡೆಗಂಡ ಮದ್ಮೆ ಪೋಂಡ ಅವ್ಲು ವನಸ್ ಎಡ್ಡೆ ಇಜ್ಜಿ ಅವ್ಲು ಕಜಿಪು ಎಡ್ಡೆ ಇಜ್ಜಿ ಇಂದು ಕೋರ್ದಾಜ್ ಎಡ್ಡೆ ಆತಿಜ್ಜಿ. ಬೊಕ ಪೊನ್ನು ಎಡ್ಡೆ ಇಜ್ಜಿ, ಇಜ್ಜಿನ ಆನ್ ಎಡ್ಡೆ ಇಜ್ಜಿ, ಇಜ್ಜಿನ ಪೊನ್ನನ ಕೂಲಿ ಎದುರು, ಇಜ್ಜಿನ ಆನನ ಕೂಲಿ ಎದುರು ಇಂಚಿನ ಆಂಡಲ ಈ ಪೊಂಜೊವು ಪನೊಂದೇ ಇಪ್ಪೊಡು. ನಮ ಪೋಯ ಒಂಜಿ ಕವರ್ ಕೊರ್ಪುನು, ಉನ್ಪುನು, ಬರ್ಪುನು. ಇತ್ತುನ ಪೂರ ದಾಯೆಗ್ ನಮಕ್ ಸುದ್ದಿ ಆತೆ ಏಪಲ ನಮ ನಮನ ದೀವೊಂದು ಬೊಕ್ಕೊರಿಯನ ಕೈ ಪಾಡ್ರೆನೆ ಬಲ್ಲಿ. ನಮ ಎಂಚ ಉಂಡು ನಮ ತೂವೊಡು, ಬೊಕ್ಕೊರಿಯನಕ್ ಬೊಕ್ಕ ಕೈ ಪಾಡೊಡು ಪಂಡ ನಮಕ್ ಅಗತ್ಯನೇ ಇಜ್ಜಿ ಬೊಕ್ಕೊರಿಯನ ಫ್ಯಾಮಿಲಿ ಕೈಕ್ ನೆಕ್ ಪಾರ ಅಗತ್ಯನೇ ಇಜ್ಜಿ ಅತೆ ಫ್ರೆಂಡ್ಸ್. ನಿಕುಲೆನ್ನ ಸಬ್ಸ್ಕ್ರೈಬರ್ನಕ್ಲು ಅಂಚೆನೆ ಪಂದ್ ಎನ್ನೊಂದಿಪ್ಪುವೆ ಯಾನ್. ಪ್ಲೀಸ್ ಪ್ಲೀಸ್ ಫ್ರೆಂಡ್ಸ್, ಎಂಕ್ ನಿಕ್ಲ ಫುಲ್ ಸಪೋರ್ಟ್ ಬೋಡು. ಎಂಕ್ ಉಂದು ಸಪೋರ್ಟ್ ಯಾವುಜಿ. ಏರ್ ಫಸ್ಟ್ ಟೈಮ್ ಏರ್ ಪೂರ ಎನ್ನ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲಾರ ಅಕ್ಲೊಂದು ಸಬ್ಸ್ಕ್ರೈಬ್ ಮಲ್ತುದು ಬೊಕ್ಕ ಒಂಜಿ ಲೈಕ್ ಕೊರ್ರೆ ಮರಪೋಚಿ. ಎಂಕ್ ಕಮ್ಮಿ ಆಂಡ 9000 ಜನ ಸಬ್ಸ್ಕ್ರೈಬರ್ನಕ್ಲು ಆವೊಂದು ಬತ್ತಾರ್. ಆಂಡ ಎಂಕ್ ಬೇಜಾರು ಒಂಜಿ ಎಂಚಿನ ಪಂಡ ಲೈಕ್ ಕಮ್ಮಿ ಆಪುಂಡು. ಬೊಕ್ಕ ಕಮೆಂಟ್ಲ ಪಾಡ್ಲೆ, ಎಡ್ಡೆ ಎಡ್ಡೆ ಕಮೆಂಟೆ ಪಾಡ್ಲೆ. ಈ ಬೊರ್ಚಂದಿನ ಕಮೆಂಟ್ ಪಾಡೊಚಿ. ನಿಕಲ್ನ ಕಮೆಂಟ್ಡೆ ನಿಕಲ್ನ ವ್ಯಕ್ತಿತ್ವನೊಂಜಿ ಎಂಕ್ಲೆಗ್ ಅರ್ಥ ಮಲ್ತೊಂಡ್ರೆ ಸಾಧ್ಯ ಉಂಡು ಎಂಚಿನಕುಲು ದಾದ ಪಂದ್. ಎಡ್ಡೆ ಎಡ್ಡೆ ಜನಕುಲು ಎಡ್ಡೆ ಕಮೆಂಟೆ ಪಾಡುವೆರ್. ಒಂಜಿ ಸೂಪರ್ ಇಂದ್ ಪಂಡಲ ಒಂಜಿ ಒಂಜಿ ಎಂಚಿನಾಂಡಲ ಒಂಜಿ ಎಂಕ್ಲೆಗ್ ಒಂಜಿ ಸೂಪರ್ ಇಂದ್ ಪಂಡಲ ಎಂಕ್ಲೆಗ್ ಐಕ್ ಮಸ್ತ್ ಖುಷಿ ಆಪುಂಡು. ಇಂಚಿನಕ್ಲು ಒಂಜಿ ಸೂಪರ್ ಪಾಡ್ದೆರ್ ಪಂಡ್ದ್ ಮಸ್ತ್ ಖುಷಿ ಆಪುಂಡು. ಐಕೋಸ್ಕರ ಎಂಕ್ ಪ್ಲೀಸ್ ನಿಕಲ್ನ ಸಪೋರ್ಟ್ ಅಗತ್ಯ ಎಂಕ್. ನಿಕುಲು ಮಸ್ತ್ ಸಪೋರ್ಟ್ ಮಲ್ಪುಲೆ. ಏರ್ ಅಂಚೆನೆ ಸಪೋರ್ಟ್ ಮಲ್ತೊಂದುಪ್ಪುಲೆ. ತೂಪುನ ವ್ಯೂವರ್ಸ್ನಕುಲು ಮಸ್ತ್ ಕಮ್ಮಿ ಉಲ್ಲೆರ್. ಆತ್ ಜನ ಸಬ್ಸ್ಕ್ರೈಬರ್ನಕುಲು ಇಪ್ಪೊಡುಂದಾಂಡ ಒಂಜಿ ವೀಡಿಯೋ ಪಾಡ್ಂಡ ಒಂಜಿ ಕಮ್ಮಿ ಪಂಡಲ ಒಂಜಿ ಅರ್ಧಗ್ ಅರ್ಧ ಪಂಡಲ 4-5 ಸಾವಿರ ಜನ ಆಂಡಲ ತೂವೊಡು. ಅವ್ವೇ ವ್ಯೂವರ್ಸ್ನಕುಲು ಮಸ್ತ್ ಕಮ್ಮಿ ಉಲ್ಲೆರ್. ಪ್ಲೀಸ್ ಎಂಕ್ ಸಪೋರ್ಟ್ ಮಲ್ಪುಲೆ. ನಿಕಲ್ನ ಸಪೋರ್ಟ್ ಅಗತ್ಯ ಎಂಕ್. ನಿಕಲ್ನ ಸಪೋರ್ಟ್ ಇಜ್ಜಿಂಡ ಎಂಕ್ ದಾಲ ಮಲ್ಪರೆಲ ಆಪುಜಿ. ಪ್ಲೀಸ್ ಎಂಕ್ ಸಪೋರ್ಟ್ ಮಲ್ಪುಲೆ. ಇಂಚೆನೆ ಎಂಕ್ ಸಪೋರ್ಟ್ ಮಲ್ಪುಲೆ ನಿಕುಲು. ನಿಕಲ್ನ ಒಂಜಿ ಇಲ್ಲದ ಪೊನ್ನುಂದು ಎನ್ನುದು ಎಂಕ್ ಸಪೋರ್ಟ್ ಮಲ್ಪುಲೆ. ಅಂಚೆನೆ ಈ ವಿಡಿಯೋನು ಇಡೆಗ್ ಎಂಡ್ ಮಲ್ಪುವೆ. ನನೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕುವೆ. Bye friends.